ಅದು ಮುಕ್ಕಲ ಒಂದು ಬತ್ತುಂಡು ಇಂಚ ಉಂಡು ತುಲೆ ವರ್ಷ ಬರ್ಪುಣ ತೆಡಿಲ್ಲ ಬರೋದುಂಡು ಗಾಳಿಲ ಬರೋದುಂಡು ಅವರ ಕುಂಟುಪುರ ಅರ್ಧದಾಂಡು ರಪ್ಪ ರಪ್ಪ ಅವತ್ತ ಬೇಲೆ ಅಂಡು ಕಪ್ಪು ಕಪ್ಪು ನಿದ್ರೆ ಎಂಕಿಲ್ನ ಬಂಗಾರು ಲಕ್ಕಿಯರು ಎಂಕಿಲ್ನ ಅಣ್ಣರು ಲಕ್ಕಿಯರು ಅಲ್ಲೇ ಮೂಲು ಓಯ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಮೂಲು ಮೂಲು ಓಯ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಮೂಲು ತುಲೆತ್ತ ನಿದ್ರೆ ಲಕ್ಕಿನಿ ಪಪ್ಪ ಕನಕ ತುಂಬುನ ಫಲಾಯಿ ತುಂಬುನ ಬಲ ಅದು ಅಂಗಿ ಪಾಡ್ದಿದ್ದಾರೆ ಸಿಕ್ಸ್ ಪ್ಯಾಕ್ ಸಿಕ್ಸ್ ಪ್ಯಾಕ್ ಅದೇ ಕೃಷ್ಣ ಅದೇ ಕೃಷ್ಣ ಪಪ್ಪ ಅಂತ ಸಿಕ್ಸ್ ಪ್ಯಾಕ್ ಇಡ್ಡೆ ಬಾಲ ಕೃಷ್ಣ ಕೃಷ್ಣ ಅವು ಮುರಣಿ ಗಾಡಿಗೆ ಬರ್ಸ ಬರ್ಪುಂಡು ಬರ್ಸ ಕರೆಂಟ್ ಇಜ್ಜಿ ಕರೆಂಟ್ ಉಂಡು ಒಂದು ಆಫ್ ಮಲ್ದುಂಡು ಪೇರಪ್ಪ ಫೀಸ್ ಇದ ಅದಕ್ಕೆ ಪಂಡ ತೆಡಿಲ್ ಬರೋದುಂಡು ಅಂಚ ಮುಂಚುಲ ಬರೋದುಂಡು ಅವು ಗಾಳಿ ಬನ್ನಗೆ ಲಾಸ್ಟ್ ಬರ್ಕೊಂಡು ಅದನ್ನ ಸೌಂಡ್ ಟನ್ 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 ಟನ್. ಓ ಕೃಷ್ಣ ಇಡೆ ಬಲ ಫಲ ಊರಿದ್ದಿನ ಛೋಟ ಕೃಷ್ಣ ಬೇಲೆ ಕೃಷ್ಣ ಬೋಡಿಗೆ ಉಂಡು ಅದ ಕೃಷ್ಣ ಅಡೆ ಬಿಟ್ಟ ಪೋಯೆ ತೆಡಿಲ್ ಬಂದ ಕೌಲುಂತಿ ಬೇಲೆ ಮಲ್ಪುನಾಗ ಮಲಿಪಂದೆ ಕುಲ್ಲಿಜ್ ಅದಾಂಡ ಮನ್ಪುಣ ಏರಂಡ ಬೇಲೆ ಅನ್ಪುನಾಗ ಅದ ಕೃಷ್ಣ ಕೃಷ್ಣ ಇಡಬಲಾಗೆ ಅಮ್ಮೇರ್ನಲ್ಲ ಜೋಕುಲ್ನಲ್ಲ ಬಾರಿ ಬೇಲೆ ಹಾಪುಂಡು ಬರ್ಸ ಬರ್ಪಣೆ ತುಲೆ ಕನತ್ತು ಪಾಡೋಡಿಗೆ ಆ ನೀವು ಒಂಜೊಂಜಿ ಕನಪ್ಪಲ್ ಯಾನ್ ಕೊನತ್ತಿನ ಒಂಜೊಂಜಿ ಇಜ್ಜಿ ಪೂರ ಕನಪ್ಪುಂಡು. ಕೃಷ್ಣ ಅಂತುಲ್ಲ ಕೃಷ್ಣ ನಿನ್ನಾತೆ ಮಲ್ಲ ಕನಪ್ಪಿ ಕೃಷ್ಣೆ ಇಜ್ಜಿ ಬೊಕ್ಕ ಶಕ್ತಿ ಉಮೆನ್ ಶಕ್ತಿ ಉಮೆನ್ ಶಕ್ತಿ ಮ್ಯಾನ್ ಕೃಷ್ಣೆ ಗುಡ್ಡು ನಮ್ಮ ಪಂಡರ್ ಮಾತು ದೆರ್ಪೆ ಅಂತುಕ್ಕ ಏರ್ ಏತು ದೆರ್ಪೆರು ಅಮ್ಮ ಈರ್ ಮಾತು ಒಟ್ಟಿಗೆ ದೆರ್ಪರ್ ಬಂತಾರು ಯಾನೆ ಬತ್ತಿ ಬೊಕ್ಕ ರಪ್ಪಾಂಡು ಎಕ್ಕಡ್ತುಲೆ ತಿತ್ತುಂಡು ಯಾನ್ ಬತ್ತೀನಿ ನಾನೇ ಬತ್ತೀನಿ ತುಲೆ ಪೂರ ಖಾಲಿ ಅಣ್ಣ ನಾಳೆ ನಿಪ್ಪುನ ರಪ್ಪ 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 ಎಂಕೂಲೆ ಯಾನ್ ಯಾನ್ ಬತ್ತದಾಯಿನ ಅದ ಕೃಷ್ಣ ತೋಜುನ ಜಿತ್ತೆ ಏರ್ ಬತ್ತಿ ಬೊಕ್ಕ ಬೇಗ ಐನ ಯಾನ್ ಬತ್ತಿ ಬೊಕ್ಕತ್ತ ಅಮ್ಮ ಅಮ್ಮ ಬತ್ತಿ ಬೊಕ್ಕತ್ತ ಬೊಕ್ಕ ಅಲ್ಲ ಅಮ್ಮ ಬತ್ತಿ ಬೊಕ್ಕ ಬೇಗ ಪನ್ಪದತ್ತು ನಿಜಾನೆ ಎಕ್ಕಡ್ ತುಳಿ ಏತಿತ್ತು ಯಾನ್ ಬತ್ತಿ ಬೊಕ್ಕ ರಪ್ಪ ರಪ್ಪ ಅಂಡು ಯಾನ್ ಪತ್ತು ಪತ್ತು ಕೊನಾಯ ನಿಕ್ಲು ಪೂರ ನಾಲ್ ಕೃಷ್ಣ ವೇಲೆ ಮತ್ತನಂತ ಏರ್ಲ ವೇಲೆ ಅನ್ಪುಜೀರಿ ಅದೇ ಕೃಷ್ಣ ನಮಕ್ ಸ್ಕೇಲ್ ಮನ್ಪಿಯರೆ ಬೊಡ್ಚಿ ಬೊಡ್ಚಿ ಅವು ಕೈಕ್ ಕಂತುಂಡು ದೀಲ ಅವಲೆ ದೀಲ ಇತ್ತೆ ಬೊಡ್ಚಿ ಸ್ಕೇಲ್ ಇತ್ತೆ ಅವಲೆ ದಿಕ್ಕ ಜಿಜ್ಜಿ ಮೀಯೋಡು ದಯಗ ಅವಳು ತೋಜುಜಿ ಬಾಬಾ ಕತ್ತಲತ್ತೆ ಕತ್ತಲೆ ಮಗ್ಗಿ ಅಯ್ಯೋ ಅಲ್ಪ ಫಲ ಇತ್ತೆ ಪಾಡ್ಯತ ಇನ್ನು ತೋಜ ಅವಡಿಗೆ ನಿಕ್ಲೆಗೆ ಅಮ್ಮ ಒಟ್ಟು ಪಾಡ್ನಿ ಕೃಷ್ಣೆ ಕೃಷ್ಣೆ ಮಸ್ತ್ ದೀನ ಅತ ಕೃಷ್ಣ ಯಾನ್ ದೀಯೆ ಎನ್ನ ಕೈತ ಚೋಲಿಲ ಪೋಂಡು ದೀದು ಚೋಲಿ ಲಕ್ಕಂಡು ಇನಿ ಗ್ಯಾರಂಟಿ ಎಂಕ್ ಜ್ವರ ಬರ್ಪುನ ಕಂಜಿನ್ಲ ದೆರ್ತುನತ್ತ ಅನಿಲ್ಲ ಅವ್ರ ಅಂಚನೆ ಕಂಜಿ ಪಾಡ್ನ ದೆರ್ತ ಅಂಚಿಂಚಿ ಕೊನೈನು ಬೊಕ್ಕ ರಾತ್ರಿ ಜ್ವರ ಎಂಕ್ ದಿನ್ನ ಇಪ್ಪುಂಡತ್ತೆ ಮೇಕೈ ಬೇನೆ ಇಪ್ಪುಂಡು. ನೀ ಮಾತ್ರ ತಂದೆ ಚೊಚ್ಚೋಡು ಈ ಕೈ ಅವು ಬೇನಾಯಿನ ಚೊಲ್ಲಕ್ಕಿಂದ ಕೃಷ್ಣ ನಮ್ಮ ಇಲ್ಲಡೆ ಏರ್ ಬೈದಿರಿ ಪೊಶಾತ್ ಬಾಬು ಏರ್ ಬೈದಿನಿ ಪೊಶಾತ್ ಬಾಬು ಕಂಜಿದ ಪುದರ್ದಾದೆ ಶ್ಯಾಮ ದಾದ ಇರ್ನ ತಮ್ಮ ತಾವು ಹ್ಮ್ ಇರೆಗ್ಲ ಹನಿಗ್ಲ ತಮ್ಮ ತಾವು ತಿನ್ಪುಜಿ ತಿನ್ಪುಜಿ ಒಂದೊಂಜ ಪೊದ್ದು ತಿಂದು ಬರೋದಿಲ್ಲ ಅಲ್ಲಿ ತಿಂಡಿ ಕೃಷ್ಣ ಗಿಜ್ಜಿ ಕೃಷ್ಣ ಇರೆಗ ಖಾಲಿ ಅಕ್ಕ ತಿಂಡಿ ತಿನ್ನೋದಿಲ್ಲ ಗಡಿ ಗಡಿ ಪೋದು ಅವೇ ಖಾರ ಖಾರದಾನೆ ಯಾಕಂದ್ರೆ ಹೊಸತು ಓಪನ್ ಮಾಡ್ತಾನೆ ಏನತ್ತೆ ತಿನ್ನೊಂದಿಪ್ಪನು ಗಡಿ ಗಡಿ ತಿನ್ಪುಜಿ ಪಂಡ ಈ ಕಡೆ ಸುಳ್ಳು ಪಂಡಿ ತಿನ್ಪುಜಿ ಚಿಪ್ಸ್ ಬಣ್ಣ ಸುಳ್ಳು ಬುರ್ಕಿ ಅನ್ನಿ ಈ ಸುಳ್ಳು ಬಂಡ ಕ್ಯಾನ ಸುಳ್ಳು ಬಂಡ ಅಂದದ್ದು ಸುಳ್ಳು ಪಂಡ ಅಂಚತ್ತು ದೇವರೇ ತುಳಸಿ ಕೃಷ್ಣ ಪ್ರೇಯಸಿ ನಮೋ ನಮಃ. ನಮಸ್ತೆ. ಬರಿಕಿದಿಲ್ಲ ಕಲ್ಲನ್ನು. ಕೃಷ್ಣನ ಕಾರಿಗೆ ಕಲ್ಲು ತಾಂಗುಂಡು ಮಣಿಪಂದಿ ಕುಲ್ಲು ಕಾರಿಗೆ ಬೂಂಡ ಬುಕ್ ಹೆಂಗ್ ಸುಕ್ಲೇರ. ನಮಸ್ತೆ. ಸರಿ ಪನುಡು ಇತ್ತೆ ಕತ್ತಲೆ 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 ಉಂಡು. ವೀರಪ್ಪ ಜೀತು ಅಂಬತ್ತೀರಿ ಸರ್ಕಸ್ ಮುಲು ಮುಳುಂಟುದು. ಅಂಗಿಡಿ ಎಂಕು ಕೃಷ್ಣ ಕೊರೈನ್ ಸರಲ್ಲೇ ಎಕ್ಕಡ್ ಬಾಬಾಂಬ್ಲ ನೆನ್ನೆ ಕೊರ್ನ ನೆನ್ನೆ ಕೊರ್ನತ ಕೃಷ್ಣ ಎಕ್ಲೇಸ್ ಎಕ್ಲರ್ಸ್ ಎಕ್ಲರ್ಸ್ ಇಂದು ಎಕ್ಲರ್ಸ್ ವಿನಾಯಕದಾಯ್ತ ಶುರುವಂಡಪ್ಪ ತಮ್ಮೆಂಕ್. ಈಗಲ ಪುರ್ಕಟ್ಟು ಬಾಲೆ ತುಲಿ ನೆಕ್ ತಟ್ಟೊಡಿಗೆ ಏತು ಬುರ್ದು ತಿನ್ನರು ತಟ್ಟ ಅಮ್ಮ ತಟ್ಟ ಅಮ್ಮ ಅದ ನನ್ನ ಶಾಲೆಗೆ ಪಾಯರ ಅಂಡಿಲ್ಲ ಅಂಜಿದ್ದಕ್ಕ ಯೂನಿಫಾರ್ಮ್ ಚೇಂಜ್. ಲೀಡರ್ ಕ್ಲಾಸ್ ಲೀಡರ್ ನಮ್ಮಕ್ಕ ಮಂಡೆ. ಏರು ಕೃಷ್ಣವು ಅಮ್ಮುಗುಟ್ಟಿ ಅಕ್ಕ ತೈರೇನಾ ಮೆಗ್ದಿನ ಮಗಲು ನೀ ವನಸ್ ನೀಯೋ ವನಜಕ್ಕ ಕೋರ್ದಾಗ ಪಟ್ಟದ ಕೋರಿದ ಹನಿಗೆ ಬಾರಿ ಖುಷಿ. ಅಮ್ಮೋ ಅವ್ ಶಾಲೆಗೆ ಪೋನಾಗ ಯೂನಿಫಾರ್ಮ್ ಮಕ್ಕಳನ್ನ ಅವು ಇಂಕವು ಹ್ಞೂ ಚಪಾತಿ ಹಾ. ಮೆಲ್ಲದೆ ಕೃಷ್ಣ ಎಲ್ಲ ಶಾಲೆಗೆ ಪಾಯರುಂಡಿ ರೇಗ್ ಒಪ್ಪರಾ ಆಮುಂಡಾರ ಇರ ದಾದ ತಿಂಡಾರ ದೋಸೆ ಇರ್ ಕೋಲ್ ತಿಂಪುಜಿ ದೋಸೆ ಎಲ್ಲ ಕೆತ್ತಿಲ್ಲ. ಕೃಷಿ ಬಾಲೆ ಕೃಷ್ಣ ಈ ಕೆಮ್ಮನ ಗೋಪಾಲ ಬಾಲೆ ಕಸ ಗೋಪಾಲ. ಆಮ್ ಪಾಡ್ಗ ಅಕ್ಕ. ಕೃಷ್ಣ ಚಾರ್ ಕಂಡ್ರ ಹೋಯ್ ಕುಡ. ದಾಯೆ ಆಯ್ ಜನ ಬರ್ತೀರ ಜೊತೆ ಆಯ್. ಈಚೆ ಆಡುತ್ತಮ್ಮ ಯಾನು ಟಿವಿ ಸ್ಟ್ಯಾಂಡ್ ಬತ್ತು ಬೂರ್ದೆ ಹೆಂಗ್ ಗಿಡದ ಆಗ್ದಿನ. ಅದೇ. ಏ ಬಲಂಚನೆ ತಟ್ಟಿಜಿಂಡ ಚಾರ್ಖಾನೆ ತಿಪ್ಪುನು ಒಕ್ಕ ತಟ್ಟಲೆ ತಟ್ಟಲೆ ಇದ್ದು. ಯಾನ ಬರ್ತವೆ. ನಾನು 5 ಕೆಜಿ ತಿಂದು ಬರೋದು. ಇಪ್ಪನೇ 30 ಕೆಜಿ ಮುಪ್ಪಲ ಇಜ್ಜಿ 25 ನಮ್ಮ ತಿಟ್ಟಿಡ್ದು ವಿಡಿಯೋ ಅಂತಂದಿಲ್ಲ ಗುಂಡಿಡ್ದು ಗುಂಡಿಡ್ದು ಇತ್ತ ಅದಮ್ಮ ಮುರಂಜಿ ಮಲ್ಲ ಗುಂಡಿ ಆತನ ಇತ್ತು ಇತ್ತ ನಮ್ಮ ಕತನ ಗಾಳಿ ಇದ್ದು ಕೈಕ್. ಮೊಬೈಲ್ ಗುಂಡಿ ಎತ್ತ ಇಂಚಿನ ಗಂಜಿಲ ಗಂಜಿ ಗಂಜಿ ಮಾಡ್ತೀನಿ, ಗಂಜಿಲ ಕ್ಯಾಬೇಜ್ ಪಲ್ಯ ಎಲ್ಲ ಮಾಡ್ತೀನಿ. ದಾದಾಪುಜಿ ಲಾಯ್ಕ್ ಹಾಕಿ ಉಂಟು. ಕೃಷ್ಣನ ಅಕ್ಕ ಬಲಸೊನ್ವೆ ಉಂಟು, ಬಲಸೊನ್ವೆ ಅಕ್ಕಾಗ. ಕೃಷ್ಣ ತಾಯ ಕುಲ್ದೀನಿ ಮುಲು ದಾದ ಯೋಚನೆ ಮಲ್ತೊಂದು ಕುಲ್ದೀನಿ, ದಾದ ಯೋಚನೆ ಮಲ್ತೊಂದು ಕುಲ್ದೀನಿ ಮಗ್ಗೆ ಒಯ್. ಅಮ್ಮ, ಅಮ್ಮ, ಇತ್ತ ಗಾಡು ಕುಯ್ಯೊಂದು. ಅಂಜಿ ಉಚ್ಚು ಉಂಡು ಒಂದು ಪಂಡಯತ್ತ ಉಂಟವು. ಅವೇ ಕಡ ಉಲಿತ್ತೀನಿ ಪೋಂಡವು. ಓಯು. ಅಲ್ಪ ನೀರು ಪತ್ತು ನಮ್ಮೆ ಶಿಟ ಉಟ್ಟುಡು. ಅಲ್ಪ ಬರೋಂದಿತ್ತುಂಡು. ಯಾ ತೋತುಜಿ. ಇದು ಜೋಜಿ ಜೋಯಿ ಮಲ್ದಿತ್ತಾರತ್ತೆ. ಓಯ್. ಅವ್ನು ಜೋಯಿ ಮಲ್ದಿತ್ತಾರೆ ಇದು. ಓಯ್. ಮೂಲು ರೂಮುಡು ಮಧ್ಯಾಹ್ನ ಜೈದಿತ್ತಾರೆ. ಅಂಚ ಇಲ್ಲಿ ತೂವರ ಆಯ್ತು. ಪೋಯ್ ಜಿಜಿಮಿಕ. ಮಧ್ಯಾಹ್ನ ಮಾತ್ರ ಓಯಿತ್ತ ಕುಯ್ಯುದುಂಡಿ. ಅವಳು ಓಲಾಂಡ ಚೆತ್ತಿಪ್ಪೋಡು, ಐಕ್ ನಿದ್ರೆ ಬರುತ್ತೆ ಚೆತ್ತಿಪ್ಪೋಡು. ಪಾತೆ ಯೋಚ್ಚಾವು ಯಾಕೊಂಡಿತ್ತು. ಪೋಯಪ್ಪಣ್ಣ ಮೀಕ ಪಾತೆರ್ನ ಬಚ್ಚಿ ಜಿಜ್ಜಿ ಮಿಕ್ಕ ಪೋಯ್. ಪಾತೆ. ಕೆಬಿ ಪೋಯ್ ಜಿಜ್ಜಿ ಮಿಕ್ಕ. ಅಮ್ಮ, ನೆಂಚ ಮಾಡಿತ್ತು. ಇದು ಗುಡ್ಡು ಬಾಲೆ ಮಗ. ನೆಂಚ ಮಾಡಿತ್ತು ಗೊತ್ತಿಲ್ಲ. ಇಜ್ಜಿ. ಸೂಜಿ ಇಂಚ ಅಂತೀನಿ. ಇಂಚ ಅಂತೀನಿ. ಇಂಚ ಅಂತೆ. ಇಂಚ ಅಂತೀನಿ. ನೆಲಕ್ ಪಾಡಚ್ಚಿ. ಇಂಚ ಅಂತೆ ಮುಖ. ಇಂಚ ಅಂತದೆ. ಪತ್ತುನಿಗೆ ನೀತಿ. ಪತ್ತುಂಡ ಲೇಟ್ ಆಪುಂಡು, ಬೇಗ ಜೆಪ್ಪುಡತ್ತಾ. ಇಂಚ ಅಂತದೆ. ಇಂಚ ಅಂತದೆ. ಇಂಚ ಮಂತದೆ. ನೆಲ ನೆಲ ನೆಲಕ್ ಪಾಡಚ್ಚಿ ಜಿಜ್ಜಿ ಮೀಪುನತೆ. ಇಂಚ ಅಂತದೆ. ಇಂಚ. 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 ಆತೇನಾ? ಮುಖ ಹೋಯ್ತಮ್ಮ. ಮಿಡ್ಲೆಡ್ ಮಡಿಪೋಡು. ಇಂಚ. ಹೋಯ್ತು ಇಂಚ. ಇಂಚ ತಂದು. ಇಂಚ ತಂದು. ಯಾವ ನನ್ನ ಪೋಯ್ ಮೀಕ ನನ್ನ ಮೀನಾಗ ಕೂಡ ಬಿಚ್ಚಾವಡತ್ತ ಅವ. ಇಂಚ ಅಂತದೆ. ಇಂಚ ಅಂತ. ಅಂಚನೆ ಕೂಡ ಮಾಡ್ತೀನಿ ನಂಡು, ಫೋಲ್ಡ್ ಮಾಡ್ತೀನಿ ನಂಡು. ಕೋಡ್ ಇಂಚ ಮಾಡ್ತೀನಿ. ಮತ್ತೆ ಮೀಕ ಬಲೆ ಬೊರ್ತಾಂಡು ಇದಾಂಡು. ನಿಮ್ಮ ಮೀದಾಂಡ. ನಿಕ್ಲ ಮೀದಾಂಡ. ಇಕ್ಕಡ ಮೀದಾಂಡ. ನಾನು ಚೋಚುನೆ ಇನಿ ಸರಿ ನಿದ್ರೆ ಬೈದನೆ, ನೀ ಲೇಟ್ ಅವು ನಿದ್ರೆ ಬಂದಾಗ ಕೃಷ್ಣಾಗ ಅತ್ತ. ಇನ್ನಿತ ಬ್ಲಾಗ್ ಮುಗಿಪುಗಾನ ಇಡೇಗೆ. ಗಾಡಿ. ಗಾಡಿ ಕೊರ್ಪು. ಇನ್ನಿತ ಬ್ಲಾಗ್ ಇಡೆಗೆ ಮುಗಿಪುಗಾನ ಪಲ್ಲೆ. ಇನ್ನಿತ ಬ್ಲಾಗ್ ಇಡೆಗೆ ಮುಗಿತಂದಿಲ್ಲೇ. ಇದೆ ಇದೆ ಮುಡಿತಂದು. ನೆಕ್ಸ್ಟ್ ಬ್ಲಾಗ್ ಇಡಿ ತಿಕ್ಕುವೆ. ನೆಕ್ಸ್ಟ್ ಬಾಗ್ಲದು ತಿಕ್ಕುವೆ. ಆತ್ನೇಟಾ. ಆತ್ನೇಟ. ಮಾತಿರ್ಲ ಖುಷಿ ಅದಿಪ್ಲೆ. ಮಾತೆಲ್ಲ ಖುಷಿಯಾದಿಪ್ಪೆ. ಮಾತಿರೆಲ್ಲ ಖುಷಿ ಜೀವನ್ಲೆ. ಆಸೆ ಮಾತೆಯನ್ನು ಖುಷಿ. ಜೈ ರಾಧೆ ಕೃಷ್ಣ. ಜೈ ರಾಧೆ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಬೋಲ್. ಹರೇ ಕೃಷ್ಣ ಹರೇ ಬೋಲ್. ನಮ್ಮ ಕಣ್ಣಿಡುದ ಆಯ್ತಾ ನೀ ಬಂದು ಆಯ್ತಾ? ನಾಲೆಜ್ಜತ್ತ. ಇದು ಸರಿ ಉಂಡು ನಾಲೆಜ್. ಇದು. ನಾಲೆಜ್ ಅವರೆಪ್ಪೆ. ಬಾಯ್ ಬಾಯ್. ಬಾಯ್ ಬಾಯ್. Krishna Krishna Hare Krishna Krishna Hare